ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 8-5-2026 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ಇಡೀ ವಿಶ್ವನೇ ಈಶ್ವರ್ಯ ಪರಿವಾರ ಆದುಂಡು. ಆಯ್ನೆರ್ದವರ ನಿಕುಲು ಮಾತಾ ಪಿತಾ ಎಂಕುಲು ಈರ್ನ ಬಾಲಕಾದುಲ್ಲ ಬಂದು ಪನ್ಪೆರು. ನಿಕ್ಲಿತ ಪ್ರತ್ಯಕ್ಷಡು ಈಶ್ವರ್ಯ ಪರಿವಾರದಕುಲಾದುಲ್ಲರು. ಪ್ರಶ್ನೆ: ಬಾಬರ್ದ 21 ಜನ್ಮದ ಪೂರ್ಣ ಆಸ್ತಿನ ದೆತೊನ್ನ ಸಹಜ ವಿಧಿ ಒವ್ವಾದುಂಡು? ಉತ್ತರ: ಸಂಗಮಡು ಶಿವಬಾಬನು ತಮ್ಮ ವಾರಸ್ದಾರಾದ ಮಲ್ತೊನ್ಲೆ ತನು ಮನ ಧನೊರ್ದು ಬಲಿಹಾರಿಯಾದ ಅಪಗ 21 ಜನ್ಮಗಾದ ಪೂರ್ಣ ಆಸ್ತಿ ಪ್ರಾಪ್ತಿಯಾಪುಂಡು. ಬಾಬಾ ಪನ್ಪೆರು ವಾ ಜೋಕುಲು ಸಂಗಮಡು ತಮ್ಮ ಪರತು ಮಾತೆಲ್ಲ ಇನ್ಸುರು ಮಲ್ಪೆರು ಅಕಲೆಗ್ ಪ್ರತಿಫಲವಾದ ಯಾನ್ 21 ಜನ್ಮ ಮುಟ್ಟಾಲ ಕೊರ್ಪೆ. ಗೀತೆ ಕಣ್ಣು ಇಜ್ಜನಾಕ್ಲೆಗ್ ಸಾದಿನ್ ತೋಜಿಪಲೆ ಪ್ರಭು. ಓಂ ಶಾಂತಿ. ಜೋಕುಲು ಗೀತೆನ್ ಕೇಂಡೆರು. ಈ ರೀತಿ ಭಕ್ತರು ಭಗವಂತನ ಲೆಪ್ಪೆರು. ಆಂಡ ಭಗವಂತನ ಪೂರ್ಣ ರೀತಿಯಲ್ಲಿ ತೆರಿವಣಂದಿನ ಕಾರಣ ಮನುಷ್ಯರು ಏತೊಂಜಿ ದುಃಖಿದಾತುಲ್ಲೆರು. ಭಕ್ತಿ ಮಾರ್ಗೊಡು ಏತೊಂಜಿ ತರೆ ಹಾಲು ಮಲ್ತೊನೆರು. ಕೇವಲ ಈ ಜೀವನದ ಪಾತೆರೆಚ್ಚಿ ಏಪೊರ್ದಿಂಚಿ ಭಕ್ತಿ ಸುರುವಾಪುಂಡು ಅಪಕೊರ್ದಿಂಚಿ ತಿರುಗೊಂದೇ ಒಪ್ಪೆರು. ಭಾರತೊಡೆ ದೇವಿ ದೇವತೆನ ರಾಜ್ಯ ಇತ್ತುಂಡು. ಒಯ್ಕ್ ಸ್ವರ್ಗ ಸತ್ಯ ಖಂಡ ಪಂದ್ ಪನೊಡಾಪುಂಡು. ಇತೆ ಭಾರತ ಅಸತ್ಯ ಖಂಡವಾದುಂಡು. ಭಾರತದ ಮಹಿಮೆ ಮಸ್ತ್ ಭಾರಿಯಾದುಂಡು. ದೇಪಂಡ ಭಾರತ ಪರಂಪಿತ ಪರಮಾತ್ಮನ ಜನ್ಮಸ್ಥಳವಾದುಂಡು. ಅರ್ನ ಮೂಲ ಪುದರಾದುಂಡು ಶಿವ. ಶಿವ ಜಯಂತಿನ ಆಚರಣೆ ಮಲ್ಪೆರು. ರುದ್ರ ಅತ್ತರಂಡ ಸೋಮನಾಥ ಜಯಂತಿ ಬಂದು ಪನೊಡಾಪುಜಿ. ಶಿವ ಜಯಂತಿ ಅತ್ತಂಡ ಶಿವರಾತ್ರಿ ಬಂದು ಪನೊಡಾಪುಂಡು. ಸ್ವರ್ಗದ ಸ್ಥಾಪನೆ ಮಲ್ಪನಾರು ಒರಿಯೇ ಸ್ವರ್ಗದ ರಚಯಿತ ಆದುಲ್ಲೆರು. ಮಾತಾ ಭಕ್ತೆರ್ನ ಭಗವಂತದ್ದು ಅವಶ್ಯವಾದ ಒರಿಯಾದಪೋಡು. ಮಾತೆಲ ನಯನಹೀನಾದುಲ್ಲೆರು. ಪಂಡ ಜ್ಞಾನದ ಚಕ್ಷು ಅತ್ತಂಡ ಡಿವೈನ್ ಇನ್ಸೈಂಟ್ ಇಚ್ಚಿ. ಭಗವನ್ವಾಚ ಯಾ ನಿಕಲಿಗೆ ರಾಜಯೋಗನು ಕಲ್ಪವೆ. ಶ್ರೀ ಮದ್ ಭಗವದ್ಗೀತೆ ಮುಖ್ಯವಾದುಂಡು. ಶ್ರೀ ಪಂಡ ಶ್ರೇಷ್ಠ ಮತ. ಇತ ನಿಕಲಿನ ಬುದ್ಧಿವಂತ ಅದು ಮಲ್ಪಡಪುಂಡು. ದಿವ್ಯ ಚಕ್ಷು ಪಂಡ ಜ್ಞಾನದ ಮೂಜನೆ ಕಣ್ಣನ್ನು ತೋಜ್ಪವೆರು. ವಾಸ್ತವಡು ಜ್ಞಾನದ ಮೂಜನೆ ಕಣ್ಣು ನಿಕುಲು ಬ್ರಾಹ್ಮಣರಿಗೆ ತಿಕ್ಕೊಂಡು. ವೈದ್ಯ ನಿಕುಲು ಬಾಬನು ಅಂಚನೆ ಬಾಬನ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರೆಯುವನಾರು. ಈ ಸಮಯಡು ಮಾತೆರಡಲ ದೇಹದ ಅಹಂಕಾರ ಅತ್ತಂಡ ಪಂಚವಿಕಾರಳುಂಡು. ಆಯ್ನೆರ್ದವರ ಘೋರ ಅಂಧಕಾರುಡುಲ್ಲೇರು. ನಿಕಲು ಜೋಕುನ ಕೈತಲು ಪ್ರಕಾಶ ಉಂಡು. ನಿಕಲ ಆತ್ಮ ಇಡೀ ವಿಶ್ವದ ಚರಿತ್ರೆ ಭೂಗೋಳನ್ನು ತೆರೆಯುವಂದರು. ಸುರುಕು ನಿಕಲು ಮಾತೆಲ್ಲ ಅಜ್ಞಾನುಡಿದ್ದರು. ಜ್ಞಾನ ಅಂಜನನು ಸದ್ಗುರು ಕೊರಿಯರು. ಅಜ್ಞಾನ ಅಂಧಕಾರ ವಿನಾಶ ಏರು ಪೂಜ್ಯಾದುಲ್ಲೆರು. ಅಕುಲೆ ಐದು ಬೊಕ್ಕ ಪೂಜಾರಿಯಾದ ಬಿಡ್ಪೆರು. ಪೂಜ್ಯರು ಪ್ರಕಾಶಿತರುಪ್ಪೆರು. ಪೂಜಾರಿಲು ಅಂಧಕಾರಡುಲ್ಲೆರು. ಪರಮಾತ್ಮకు ಈರೇ ಪೂಜ್ಯ ಈರೇ ಪೂಜಾರಿ ಬಂದು ಪನ್ಪುಲೆ ಕಚ್ಚಿ ಆರ ಪರಮ ಪೂಜ್ಯಾದುಲ್ಲೆರು. ಮಾತೆನಲ ಪೂಜ್ಯಾದು ಮಲ್ಪನಾರಾದುಲ್ಲೆರು. ಅರೆಗೆ ಪರಮ ಪೂಜ್ಯರು ಬಂದು ಪನೊಡಾಪುಂಡು. ಪರಮಪಿತ ಪರಮಾತ್ಮ ಪಂಡ ಪರಮಾತ್ಮ ಕೃಷ್ಣಗ್ ಈ ರೀತಿ ಪನ್ಪೆರೆ. ಕೃಷ್ಣನ ಮಾತೆಲ್ಲ ಪರಮಪಿತ ಪಂದ ಪನ್ಪುಚೇರು. ನಿರಾಕಾರ ಬಾಬಗೆ ಮಾತೆಲ್ಲ ಪರಮಪಿತ ಪಂದ ಪನ್ಪೆರು. ಆರ್ಲ ಆತ್ಮನೇ ಆದುಲ್ಲೆರು. ಆಂಡ ಪರಮ ಅರ್ಥ ಶ್ರೇಷ್ಠವಾದುಲ್ಲೆರು. ಐನದವರ ಅರೆಗ್ ಪರಮಾತ್ಮ ಪಂದ ಪನೊಡಾಪುಂಡು. ಆರೆ ಪರಮ ಆತ್ಮ ಸದಾ ಪರಮಧಾಮಡು ಒಪ್ಪುನಾರಾದುಲ್ಲೆರು. ಆಂಗ್ಲ ಭಾಷೆಡು ಅರೆಗ್ ಸುಪ್ರೀಂ ಸೋಲ್ ಪಂದ್ ಪನೊಡಾಪುಂಡು. ಬಾಬಾ ಪನ್ಪೆರು ಆತ್ಮಲು ಪರಮಾತ್ಮರ್ದು ಮಸ್ತ್ ಕಾಲ ಕಳೆದು ಪೋತೇರು ಪಂದ್ ಪನ್ಪೆರು. ಪರಮಾತ್ಮೆ ಪರಮಾತ್ಮರ್ದು ಮಸ್ತ್ ಕಾಲ ಕಳೆಯೊಂದೇರು ಪಂದ್ ಪನ್ಪುಚೇರು. ಆತ್ಮನೇ ಪರಮಾತ್ಮ ಪರಮಾತ್ಮನೇ ಆತ್ಮ ಪಂದ್ ಪನ್ಪುಂಡು. ಸುರು ಸುರುತ ಅಜ್ಞಾನವಾದುಂಡು. ಆತ್ಮ ಅಂತೂ ಜನನ ಮರಣಡು ಬರ್ಪುಂಡು. ಪರಮಾತ್ಮೆ ಪುನರ್ಜನ್ಮಡು ಬರ್ಪೆರೆ. ಬಾಬಾ ತೆರಿಪೇರು ನಿಕಲು ಭಾರತವಾಸಿಲು ಸ್ವರ್ಗವಾಸಿ ಪೂಜ್ಯಾದುಲ್ಲೆರು. ಮಾತಾ ದೇವಿ ದೇವತೆಲು ಮಾನವ ಸೃಷ್ಟಿಗೂ ಪೂಜ್ಯಾದುಲ್ಲೆರು. ಇಂದು ಮಾತಲ ಈಶ್ವರ್ಯ ಪರಿವಾರ ಆದುಂಡು. ಈಶ್ವರ್ಯ ರಚಯಿತ ಆದುಲ್ಲೆರು. ನಿಕಲು ಮಾತಾಪಿತಾ ಎಂಕುಲು ಇರ್ನ ಬಾಲಕರು ಬಂದ ಪನ್ಪೆರು. ಆಯ್ದವರ ಇಂದು ಪರಿವಾರ ಅಂಡತ್ತೆ. ಆಯ್ನದವರ ತೆರಿಪಲೆ ನಿಕಲು ಮಾತಾಪಿತಾ ಪಂದು ಏರಿಗೆ ಪನ್ಪೆರು. ಇದೇನು ಏರ್ ಪನ್ಪೆರು. ನಿಕಲು ಮಾತಾಪಿತಾ ಅದನ್ನ ಈರು ಮಾತಾಪಿತಾ ಈರ್ನ ಕೃಪೆರ್ದು ಎಂಕ್ಲಿಗೆ ಸ್ವರ್ಗುಡು ಅಪಾರ ಸುಖ ತಿಕ್ಕೊಂಡು ಬಂದು ಆತ್ಮನೆ ಪನ್ಪುನು. ಈರು ಮಾತಾಪಿತ ಬತ್ತದ ಸ್ವರ್ಗದ ಸ್ಥಾಪನೆ ಮಲ್ಪರು. ಆಯ್ನೆಡ್ದವರ ಎಂಕ್ಲು ಈರ್ನ ಜೋಕುಲಾದುಲ್ಲ ಬಂದು ಪನ್ಪೆರು. ಬಾಬಾ ತಿರುಪೇರಿಯನ್ ಸಂಗಮಿಗೊಟ್ಟೆ ಬತ್ತದ ಹೊಸ ಪ್ರಪಂಚಗಾದ ರಾಜಯೋಗವನ್ನು ಕಲ್ಪವೆ. ಮನುಷ್ಯರನ ಬುದ್ಧಿ ಸಂಪೂರ್ಣ ಭ್ರಷ್ಟಾದ ಬರ್ತನು. ಸ್ವರ್ಗನೆ ನರಕ ಬಂದ ತೆರೆಯುವನೇರು. ಅಲ್ಪಲ ಸಹ ಕಂಸ ಜರಾಸಂಧ ಹಿರಣ್ಯಕಶಿಪುದ ಇಂಚಿನಕುಲು ಉಲ್ಲೇರು ಬಂದು ಪನ್ಪೇರು. ಬಾಬಾ ಬತ್ತು ತೆರಿಪೇರು ಜೋಕುಲೆ ನಿಕುಲು ಮರೆತು ಪೋತಾರ. ಭಾರತೊಡೆ ನಿಕುಲು ಎನ್ನ ಶಿವ ಜಯಂತಿನ ಆಚರಣೆ ಮಲ್ಪರು. ಶಿವರಾತ್ರಿ ಪಂದಲ ಗಾಯನ ಉಂಡಾಯಿನದವರ ವಾ ರಾತ್ರಿ ಇದು ಬ್ರಹ್ಮ ಬೇಹದ್ದದ ರಾತ್ರಿಯಾದುಂಡು. ಬಾಬಾ ಸಂಗಮಡು ಬತ್ತದ ರಾತ್ರಿ ದಿನ ಪಂಡ ನರಕೊರ್ದು ಸ್ವರ್ಗವಾದ ಮಲ್ಪರು. ಶಿವರಾತ್ರಿದ ಆತ ಏರೆಗಳ ತೆರೆದಿಚ್ಚಿ ಭಗವಂತೆ ನಿರಾಕಾರಾದುಳ್ಳರು. ಮನುಷ್ಯರ ಗಂಡಲ ಪ್ರತಿ ಜನ್ಮಡು ಶರೀರದ ಪುದರ್ ಬದಲಾಪನು. ಪರಮಾತ್ಮೆ ಪನ್ಪೇರು ಎಂಕ್ ಒವ್ವೆ ಶರೀರದ ಪುದರಿಚ್ಚಿ ಎನ್ನ ಪುದರ್ ಶಿವ ಪಂದೆ ಆದುಂಡು. ಯಾನಿ ಕೇವಲ ವೃದ್ಧ ವಾನಪ್ರಸ್ಥ ಶರೀರದ ಆಧಾರದಿದ್ದನು. ಮೇರು ಪೂಜ್ಯಾದುಲ್ಲೇರು ಇತ್ತೆ ಪೂಜಾರಿ ಆದುಲ್ಲೇರು. ಶಿವಜ ಬಾಬಾ ಬತ್ತದ ಸ್ವರ್ಗನ್ ರಚನೆ ಮಲ್ಪೇರು. ಎಂಗ್ಲಾರ್ನ ಜೋಕ್ಲಾದುಲ್ಲ ಆಯ್ದವರ ಅವಶ್ಯವಾದ ಎಂಕ್ಲು ಸ್ವರ್ಗದ ಮಾಲೀಕವಾಡಪ್ತೆ. ಶಿವಬಾದ ಬಾ ಶ್ರೇಷ್ಠಾತಿ ಶ್ರೇಷ್ಠಾದುಲ್ಲೇರು. ಬ್ರಹ್ಮ ವಿಷ್ಣು ಶಂಕರನವು ತಮ್ಮ ತಮ್ಮದೇ ಪಾತ್ರ ಉಂಡು. ಪ್ರತಿಯೊಂಜಿ ಆತ್ಮಡು ತನ್ನ ಸುಖ ದುಃಖದ ಪಾತ್ರ ನಿಗದಿಯಾದುಂಡು. ನಿಗಳು ತೆರೆಯುಂದರು ಶಿವಬಾಬಾ ಗಣಿಗಳು ವಾರಸುದಾರಾದುಲ್ಲರು. ಶಿವಬಾಬಾ ಸ್ವರ್ಗವಾಸಿಯಾದ ಮಲ್ಪುತ್ತರು. ಆಂಜನೇಯದವರನೆ ಅರಿಣೆ ಮಾತೆಲ್ಲ ನೆನಪು ಮಲ್ಪೇರು. ಓ ಭಗವಂತನೇ ದಯ ತೋಜ್ಪಲೆ ಬಂದು ಸಾಧು ಸಾಧುಲ್ಲ ಸಹ ಸಾಧನೆ ಮಲ್ಪೇರು. ದೇಪಂಡ ಮುಲ್ಪ ದುಃಖ ಉಪ್ಪು ನೆರೆದವರ ನಿರ್ವಾಣ ಧಾಮ ಉಪ್ಪಾರೆ ಇಷ್ಟ ಮಲ್ಪೇರು. ಆತ್ಮ ಪರಮಾತ್ಮನ ಲೀನ ಆಪಂಡು ಆತಂಡ ಎಂಗ್ಲ ಆತ್ಮನೇ ಪರಮಾತ್ಮ ಪಂದು ತೆರೆಯು ತಪ್ಪಾದುಂಡು. ಈತನಿಗಳು ಪನ್ಪರು ಎಂಗ್ಲ ಆತ್ಮಲು ಪರಮಧಾಮ ನಿವಾಸಿಯಾದುಲ್ಲ. 5 ಪಕ್ಕ ದೇವತಾ ಕುಲೊಟ್ಟು ಬರ್ಪ 84 ಜನ್ಮೋಡು ಬರ್ಪ ಎಂಗ್ಲ ಆತ್ಮನೇ ವರ್ಣೋಡು ಬರ್ಪ ಶಿವ ಬಾಬಾ ಜನನ ಮರಣೋಡು ಬರ್ಪ ಚೇರು. ಕೇವಲ ನಾರಾಯಣನ ರಾಜಧಾನಿ ಇತ್ತಂಡು. ಎಂಚ ಕ್ರಿಶ್ಚಿಯನ್ನರ್ನ ವಂಶಾವಳಿಡು ಎಡ್ವರ್ಡ್ the first second ಇಂಚ ನಡಪನು. ಅಂಚಿನ ಅಲ್ಪಲ ಸಹ ಲಕ್ಷ್ಮೀನಾರಾಯಣನ the first second third ಇಂಚ ಎನ್ಮ ಪೀಳಿಗೆಲು ನಡಪನು. ಈತನಿಗಳು ಬ್ರಾಹ್ಮಣರ್ನ ಮೂಲ ಮೂಜನೆ ಕಣ್ಣು ದೇತದೆ. ಬಾಬಾ ಕುಳ್ದು ಆತ್ಮದೊಟ್ಟಿಗೆ ಪಾತಿರುವಿರು. ನಿಕುಲು 84 ಜನ್ಮದ ಚಕ್ರವನ್ನು ತಿರುಗುದು ಈ ತಿರುಗು ಜನ್ಮವನ್ನು ದೆತೊಂದು ಬೈದರು. ವರ್ಣದ ಒಂಜಿ ಚಿತ್ರಲ್ಲ ಮಲ್ಪೇರು. 5 ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರ ಬ್ರಾಹ್ಮಣರು ದೋಚಿಪಾವಿರು. ಈತನಿಕುಲು ತೆರೆಯುವಂದರೆ ಎಂಕುಲು ಬ್ರಾಹ್ಮಣರನ ಶಿಕ್ಷೆಗೆ ಸಮಾನಾದುಲ್ಲ. ಈ ಸಮಯದ ಎಂಕುಲು ಪ್ರತ್ಯಕ್ಷ ರೂಪಡು ಈಶ್ವರಿಯ ಸಂತಾನದುಲ್ಲ. ಈ ಸಹಜ ರಾಜಯೋಗ ಬೊಕ್ಕ ಜ್ಞಾನರ್ದು ಎಂಕ್ಲಿಗೆ ಅಪಾರ ಸುಖ ತಿಕ್ಕೊಂಡು. ಕೆಲವರು ಸೂರ್ಯವಂಶಿ ರಾಜಧಾನಿದ ಆಸ್ತಿ ನನ್ನ ಕೆಲವರು ಚಂದ್ರವಂಶಿ ರಾಜಧಾನಿದ ಆಸ್ತಿಯನ್ನು ಪಡೆಪೇರು. ಇಡೀ ರಾಜಧಾನಿ ಸ್ಥಾಪನೆ ಆನುಂಡು. ಪ್ರತಿಯೊರ್ಲ ತಮ್ಮ ಪುರುಷಾರ್ಥದ್ದು ಆ ಪದವಿಯನ್ನು ಪಡೆಪೇರು. ಈತೆ ಓದೊಂದು ಓದೊಂದು ಎಂಕುಲು ಶರೀರ ಬುಡಿಯರ್ಡ ಎಂಚಿನ ಪದವಿ ತಿಕ್ಕೊಂಡು ಬಂದು ರಾಂಡಲ ಒಂಜಿ ವೇಳೆ ಕೇಂದ್ರಡ ಬಾಬಾ ತೀರ್ಪೇರೆ ಸಾಧ್ಯ. ಯೋಗರ್ದೆ ಆಯಸ್ಸು ವೃದ್ಧಿ ಆಪುಂಡು. ವಿಕರ್ಮಲು ವಿನಾಶ ಆಪುಂಡು. ಪತಿ ತೇರದ ಪಾವನೆಯರೆ ಬೊಕ್ಕ ಒವ್ವೆ ಉಪಾಯಜ್ಜಿ ಪತಿತ ಪಾವನ ಪಂದ ಪಣಂದಿತ್ತಿಲೆಕನೆ ಭಗವಂತನ ನೆನಪರ್ಪುಂಡು. ಅಂಡ ಭಗವಂತ ಏರು ಪಂದ ತೆರೆಯುವುದೊಂದು ಸೇರು. ಬಾಬಾ ಪನ್ಪೇರು ಯಾನು ಭಾರತೊಡೆ ಬರ್ಪೆ ಇಂದು ಎನ್ನ ಜನ್ಮಸ್ಥಾನ ಆದುಂಡು. ಸೋಮನಾಥ ಮಂದಿರ ಏತು ಪೊರ್ಲಾದುಂಡು. ಇಂದೇನು ಬಾಬಾ ಕುಳಿದು ಜೋಕ್ಲಿಗೂ ತೆರಿಪವರು. ಭಕ್ತಿ ಮಾರ್ಗೋಡು ಸೋ ನೆನಪಾಡ್ತಾರೆ ಶುರುವಾಪನು. ಪೂಜಾರಿ ಆನಾಗ ಸುರುಸುರುಕು ಸೋಮನಾಥ ಮಂದಿರವನ್ನು ಕಟ್ಟಾಗಿರು. ಭಾರತ ಸತ್ಯ ತ್ರೇತಯುಗಟ್ಟು ಮಸ್ತ್ ಸಾಹುಕಾರಾದಿತ್ತನು. ಮಂದಿರೊಡ್ಲ ಮಸ್ತ್ ಕಾಸಿತ್ತನು. ಭಾರತ ವಜ್ರ ಸಮಾನ ಆದಿತ್ತನು. ಇತ್ತೆಂದು ಭಾರತ ಕಂಗಾಲ ಕವಡದ ಸಮಾನ ಆದುಂಡು. ಕೂಡ ಬಾಬಾ ಬತ್ತದ ಭಾರತನು ವಜ್ರ ಸಮಾನಾದ ಮಲ್ಪಿರು. ರಚಯಿತ ಏರು ಬಂದು ಏರ್ನೊಟ್ಟಿ ಕೆಂಡಲ ಕೇಂದ್ರ ಆರು ಪರಮಾತ್ಮೆ ಬಂದು ಪಂಡ ಅಕಲು ಪರಮಾತ್ಮೆ ಬಂದು ಪನ್ಪೇರು. ಅಕಲು ಆರು ಒಲ್ಪೊಲ್ಲೇರು ಪಂಡ ಸರ್ವ್ಯಾಪಿ ಆದೊಲ್ಲೇರು ಬಂದ ಪಂಡದು ಬಿಡುಪೇರು. ಬಾಬಾ ತಿರುಪೇರು ಈ ಇಡೀ ವೃಕ್ಷಣೆ ಚಡಿ ಭೂತ ಸ್ಥಿತಿನ ಮುಟ್ಟದನು. ನಿಗ್ಲೇನು ತೂವನ್ಲೆ ಏನು ಮಮ್ಮ ಬಾಬನ ಸಿಂಹಾಸನಗೂ ಅಧಿಕಾರಿಯರ ಯೋಗ್ಯ ಆದುಲೇನೆ. ಇಂದಿಟ್ಟು ಪವಿತ್ರತೆ ಮುಖ್ಯವಾದುಂಡು. ಇತ್ಯಂತ ಆರೋಗ್ಯಲ ಇಚ್ಚಿ ಐಶ್ವರ್ಯಲ ಇಚ್ಚಿ ಸಂತೋಷಲ ಇಚ್ಚಿ ಇಂದು ಮೃಗತೃಷ್ಣ ಸಮಾನ ರಾಜ್ಯ ಆದುಂಡು. ಇಂದೇ ತಮಿತ್ತು ದುರ್ಯೋಧನನ ಕಥೆಯನ್ನು ಶಾಸ್ತ್ರೋಡು ಬರ್ತಿರು. ವಿಕಾರಿಲೇಗ ದುರ್ಯೋಧನೆ ಬಂದ ಪನಡಾಪನು. ಎಂಗ್ಲೇನ್ ರಕ್ಷಣೆ ಮಲ್ಪಲೇ ಬಂದ ದ್ರೌಪದಿ ಪನ್ಪೇರು. ಮಾತೆರ್ಲ ದ್ರೌಪದಿ ರತೆ ಈ ಕಣ್ಣೀರು ಸ್ವರ್ಗದ ದ್ವಾರ ಆದೊಲ್ಲೇರು. ಬಾಬಾ ಏತು ಎಟ್ಟು ತೆರಿಪೇರು. ಏರ್ನ ಬುದ್ಧಿಯೋಗಲ ಪೂರ್ಣ ಜೋಡಣೆ ಆದುಪ್ಪುಂಡು. ಅಕಲಿಗೆ ಧಾರಣೆ ಲಾಪುಂಡು. ಜ್ಞಾನನು ಬ್ರಹ್ಮಚರ್ಯಡೆ ಓದಡಾಪುಂಡು. ಬಾಬಾ ಪನ್ಪೇರು ಗೃಹಸ್ಥ ವ್ಯವಹಾರಡಿತ್ತು ಕಮಲ ಪುಷ್ಪ ಸಮಾನ ಅವಡಾಪುಂಡು. ರಡ್ಡು ಕಡೆನೆ ಭಾವನೆ ಮಲ್ಪಡಾಪುಂಡು. ಸೈಪುನಂತು ಖಂಡಿತ ಸೈಪುನ ಸಮಯಡು ಮನುಷ್ಯರಿಗೆ ಮಂತ್ರನು ಕೊಡ್ಪೇರು. ಬಾಬಾ ಪನ್ಪೇರು ಈಗಲೂ ಮಾತೆಲ್ಲ ಶರೀರ ಉಡ್ಪುನಕ್ಲಾದುಲ್ಲರು. ಯಾನು ಕಾಲರ ಕಾಲ ಮಹಾಕಾಲ ತಿರುಗದ ಲೆತ್ತೊಂದು ಪೋಪನಾಯದುಲ್ಲೆ ಐದವರ ಖುಷಿ ಅವಡತ್ತೆ. ಏರು ಎಡ್ಡೆ ಓದುವಿರು ಅಕ್ಲು ಸ್ವರ್ಗದ ಮಾಲೀಕಾಪೇರು. ಓದಿಸಿ ಬಂದಿತ್ತನ ಪ್ರಜಾ ಪದವಿಯನ್ನು ಪಡೆಪೇರು. ನಿಗಳು ಮುಲ್ಪ ರಾಜ್ಯ ಪದವಿಯನ್ನು ಪಡೆಯರೆ ಬೈದರು. ಇಂದು ವಿದ್ಯೆಯದುಂಡು. ಇಂದೆಟ್ಟು ಅಂಧಶ್ರದ್ಧೆದ ಪಾತರೆಚ್ಚಿ ರಾಜ್ಯ ಭಾಗ್ಯೋಗ ಇತ್ತು ಈ ವಿದ್ಯೆ ಉಂಡು. ಎಂಚ ವಿದ್ಯೆದ ಗುರಿ ಧ್ಯೇಯ ಉಂಡು. ವಕೀಲ ಆಪೇರು ಪಂದಿತ್ತನ ಅವಶ್ಯವಾದ ಓದು ಓದವನ ಶಿಕ್ಷಕರನೊಟ್ಟಿಗೆ ಯೋಗನು ದೀವಡಾಪನು. ಮುಲ್ಪ ನಿಕಲೆಗ್ ಭಗವಂತೆ ಓದವಿರು ಐದವರ ಆರ್ನೊಟ್ಟಿಗೆ ಬುದ್ಧಿಯೋಗನು ದೀವಡಾಪನು. ಬಾಬಾ ಪನ್ಪೇರು ಜೋಕ್ಲೆಯನು ಪರಮಧಾಮ ಮಸ್ತ್ ದೂರೊಡ್ದು ಬರ್ಪೆ. ಪರಮಧಾಮ ಏತು ಉನ್ನತವಾದುಂಡು ಸೂಕ್ಷ್ಮತನೊರ್ದುಲ ಮಿತ್ತು ಅಲ್ಪೊರ್ದು ಬರ್ಪುನವರ ಎಂಕ್ ಒಂಜಿ ಸೆಕೆಂಡ್ ಯಾವು ಏನರ್ದಲ ತೀಕ್ಷ್ಣ ಬೇತೇರ್ಲು ಪೆರು ಸಾಧ್ಯ ಇಜ್ಜಿ ಸೆಕೆಂಡ್ ಜೀವನ ಮುಕ್ತಿನ ಕೊರ್ಪೆ. ಜನಕನ ಉದಾಹರಣೆ ಉಂಡತೆ. ಇತ್ತೆಂತು ನರಕ ಪರತು ಪ್ರಪಂಚ ಆದುಂಡು ಸ್ವರ್ಗಗು ಹೊಸ ಪ್ರಪಂಚ ಬಂದ ಪನಡಾಪು. ಬಾಬಾ ನರಕದ ವಿನಾಶ ಮಲ್ಪದ ಸ್ವರ್ಗದ ಮಾಲೀಕಾದ ಮಲ್ಪೇರು. ಒರಿನ ಮಾತ ಆತ್ಮ ಶಾಂತಿಧಾಮಗು ಬಿದರ್ದು ಪೋಪೇರು. ಆತ್ಮ ವಿನಾಶಿ ಆದುಂಡು ಐಕ್ ಅವಿನಾಶಿ ಪಾತ್ರ ತೆಗೆದುಂಡು. ಐದವರ ಆತ್ಮ ಎಲ್ಲಿಯೋ ಮಲ್ಲವಾಯರ ಎಂಚ ಸಾಧ್ಯ ಅತಂಡವು ಪೊತ್ತಾರ ಎಂಚ ಸಾಧ್ಯ ನಕ್ಷತ್ರ ಮಾದರಿ ಆದುಂಡು. ಗಾತ್ರೋಡು ಎಲ್ಲಿಯೋ ಮಲ್ಲವಾಯರ ಸಾಧ್ಯ ಇಜ್ಜಿ. ನಿಗೃತ ಈಶ್ವರ್ಯ ವಿದ್ಯಾರ್ಥಿ ಆದುಲ್ಲರು. ಪರಮಾತ್ಮ ಜ್ಞಾನ ಸಾಗರ ಅನಂತ ಸಾಗರ ಆದುಲ್ಲಿರು. ಆರು ನಿಕಲಿಗೆ ಓದವನುಲ್ಲಿರು. ಈ ವಿದ್ಯೆಯದ್ದು ಎಂಕುಲೆ ದೇವಿ ದೇವತೆಲ್ಲ ಪಂದ ನಿಕಲು ತೇರಿಯೊಂದರು. ನಿಕಲು ಭಾರತದ ಸೇವೆ ಮಲ್ತೊಂದುಲ್ಲರು. ಸುರುಸುರುಕು ಈ ಬಾಬಾಗು ಜೋಕ್ಲಾವಡಾಪುಂಡು. ಬೇತೆ ಜಾಗಡಂತೂ ಗುರು ನಾವು ಕೈ ತಲುಪೋಪೇರು. ಆಕಲೆಗೆ ಶಿಷ್ಯರಾಪಿರು. ಅತ್ತಂಡ ಆಕಲೇನು ತಮ್ಮ ಗುರುವಾದ ಮಲ್ತೊನೇರು. ಮುಲ್ಪ ಬೇರು ಬಾಬಾ ಅದುಲ್ಲಿರು. ಐದವರ ಸುರುಕು ಬಾಬಾಗು ಬಾಲೆ ಅವಡಾಪುಂಡು. ಬಾಬಾ ಜೋಕ್ಲೆಗೆ ತಮ್ಮ ಆಸ್ತಿನ ಕೊರ್ಪೇರು. ಬಾಬಾಗೆ ಪನ್ಪೇರು ಜೋಕ್ಲೆ ನಿಕಲು ನಿಕಲ ಕೈತಲು ಉಪ್ಪುನ ಮಾತೆಲ್ಲ ಬದಲಾವಣೆ ಮಲ್ತೊಂಡೆ. ನಿಕಲ ಭರತ ಮಾತಲ ಎನ್ನವು ಎನ್ನ ಮಾತಲ ನಿಕಲ್ನಾವು ದೇಹ ಸಹಿತವಾದ ಇಂಚಿನ ಮಾತ ಉಂಡು ಐನ ಎಂಕು ಕೊರ್ದು ಬಿಡ್ಲೆ. ಯಾನ್ ನಿಕಲ ಆತ್ಮ ಬೊಕ್ಕ ಶರೀರ ರಡ್ಡೆಲ್ಲ ಪವಿತ್ರಾದ ಮಲ್ಪೆ ಬೊಕ್ಕ ರಾಜ್ಯ ಪದವಿಲ್ಲ ಕೊರ್ಪೆ. ನಿಕಲ ಕೈತಲು ಎಂಚಿನ ಮಾತ ಉಂಡು ಐನು ಬಲಿದಾನವಾದ ಕೊರ್ದು ಬಿಡ್ಲೆ. ಅಪಗ ಜೀವನ ಮುಕ್ತಿ ದಿಕ್ಕುನು. ಬಾಬಾ ಇನ್ನು ಮಾತಲ ಈರ್ನಾದುಂಡು ಬಂದು ಏನನ್ನು ನಿಕಲ್ನ ವಾರಸ್ತಾರಾದ ಮಲ್ತೊಂಡೆ. ಯಾನ್ ನಿಕಲಿಗೆ 21 ಜನ್ಮ ಮುಟ್ಟಗಲ ವಾರಸ್ತಾರಾದಪ್ಪ. ಕೇವಲ ಎನ್ನ ಮತಲೆಕ್ಕ ನಡಪಲೆ ಭಲೆ ಉದ್ಯೋಗ ವ್ಯವಹಾರಲ ಮಲ್ಪಲೆ ವಿದೇಶಗಳ ಪೋಲೆ ಎಂಚಿನಾಂಡಲ ಮಲ್ಪಲೆ ಕೇವಲ ಎನ್ನ ಮತಲೆಕ್ಕ ನಡಪಲೆ. ಮಾಯೆ ಪದೇ ಪದೇ ಪಿರವು ಬುರುಂಡು. ಇಂದೇಟು ಎಚ್ಚರಿಕೆ ಇಡುಪೋಡು. ಇಂದೇಟು ಓಬಿ ವಿಕರ್ಮ ಮಲ್ಪೊಡ್ಚಿ ಶ್ರೀಮತಲಕ ನಡಪುನಗನೇ ಶ್ರೇಷ್ಠ ಆಪರು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನಂಚಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಆತ್ಮ ಬೊಕ್ಕ ಶರೀರ ರಡ್ಡೆಲ್ಲ ಪಾವನ ಮಲ್ತೊಂಡ್ರೆ ದೇಹ ಸಹಿತವಾದ ಇಂಚಿನ ಮಾತಲ ಉಂಡು ಮಾತೆಲ್ಲ ಬಾಬಾಗ ಅರ್ಪಣೆ ಮಲ್ಪಲೆ ಆನ ಶ್ರೀಮತಲೆಗ ನಡಪದಾಪುಂಡು. ರಡ್ಡು ಮಾತಾಪಿತನ ಸಿಂಹಾಸನಗ ಅಧಿಕಾರಿಯರೆ ಸ್ವಯಂ ಯೋಗ್ಯಾದ ಮಲ್ತೊಂಡಾಪುನು. ಯೋಗ್ಯರೆಗಾದ ಮುಖ್ಯವಾದ ಪವಿತ್ರತೆಯನ್ನು ಧಾರಣ ಮಲ್ತೊಂಡಾಪುನು. ವರದಾನ ಸಂಗಮೆಗೊಟ್ಟು ಅತೀಂದ್ರಿಯ ಸುಖದ ಅನುಭವ ಮಲ್ಪುನಂಚಿನ ಡಬಲ್ ಪ್ರಾಪ್ತಿದ ಅಧಿಕಾರಿ ಭಾವ. ವಾ ಜೋಕುಲು ಸಂಗಮೆಗೊಟ್ಟು ಅತೀಂದ್ರಿಯ ಸುಖದ ಅನುಭವ ಮಲ್ಪೆರೋ ಆಕಲೆಗೆ ಸದಾ ಶಾಂತಿ ಬೊಕ್ಕ ಖುಷಿತ ಡಬಲ್ ಪ್ರಾಪ್ತಿದ ನಶೆಪ್ಪುಂಡು. ದೇಪಂಡ ಇಂದು ರಡ್ಡು ಪ್ರಾಪ್ತಿಲು ಅತೀಂದ್ರಿಯ ಸುಖೊಟ್ಟು ಸಮಾವೇಶ ಆದುಂಡು. ಇತ್ತೆ ನಿಕಲು ಜೋಕ್ಲೆಗ್ ದಾದ ಅಪ್ಪ ಅಂಚೆನೆ ಆಸ್ತಿದ ಪ್ರಾಪ್ತಿಯಾದುಂಡು. ಇಂದು ಇಡೀ ಕಲ್ಪೋಡು ಪ್ರಾಪ್ತಿಯಾರ ಸಾಧ್ಯ ಇಜ್ಜಿ. ಈ ಸಮಯದ ಪ್ರಾಪ್ತಿ ಅತೀಂದ್ರಿಯ ಸುಖ ಅಂಚೆನೆ ಜ್ಞಾನಲ ಸಹ ಬೊಕ್ಕ ಏಪಲ ತಿಕ್ಕೆರ ಸಾಧ್ಯ ಇಜ್ಜಿ. ಐದವರ ಈ ಡಬಲ್ ಪ್ರಾಪ್ತಿದ ಅಧಿಕಾರಿಯಾಲೆ. ಸ್ಲೋಗನ್ ಒರಿಯನೊರಿಯನ ಸಂಸ್ಕಾರನು ತೇರಿಯೊಂದಿತ್ತಂಡಲ ಅಕ್ಕನೊಟ್ಟಿಗೆ ಮಿಲನ ಅನುಸಾರವಾದ ನಡಪುನನೆ ಉನ್ನತಿದ ಸಾಧನ ಆದುಂಡು. ಮಾತೇಶ್ವರಿನ ಅಮೂಲ್ಯ ಮಹಾವಾಕ್ಯಲು ಸತ್ಯ ಸಾಮ್ರಾಟ ಬಾಬನೊಟ್ಟಿಗೆ ಸತ್ಯವಾದ ಪುಲೆ. ನಿಕಲಿಗೆ ಇಂದೇ ಸಮಯದ ಪರಮಾತ್ಮನ ಮೂಲಕ ಈ ಆದೇಶ ತೆಗೆದುಕೊಂಡು ನಿರಂತರವಾಗಿ ಎನ್ನ ನೆನಪುಡುಪುಲೆ ಯೋಗದ ಪರಿಭಾಷೆಯಾದುಂಡು. ಈಶ್ವರ್ಯ ನೆನಪುಡುಪುನವು ಯೋಗ ಪಂಡ ಧ್ಯಾನತ್ತು ಎಂಕಲ ಸಹಜ ಯೋಗ ನಡತೊಂದು ತಿರುಗೊಂದು ಕೆಲಸ ಕಾರ್ಯನು ಮಲ್ತೊಂದು ಪುನಗಲ ಆರ್ನ ನೆನಪುಡುಪುನವು ಇಂದೇನೆ ಅಟೂಟ ಖಂಡ ಯೋಗ ಪಂದ ಪನುಡಾಪುನು. ಇಂದೆಟ್ಟು ನಿರಂತರವಾದ ಪುನಃ ಅಭ್ಯಾಸದ ಅವಶ್ಯಕತೆ ಉಂಡು. ಒಂಜಿ ವೇಳೆ ಆರ್ನ ಆದೇಶರು ಆದೇಶ ಪಾಲಕರ ಆತ್ಪೂಜೆಯರು ಅತ್ತಂದ ಒವ್ವಾಂಡಲ ಆಜ್ಞೆದ ಉಲ್ಲಂಘನೆ ಮಾತಾಡ ಅವಶ್ಯವಾದ ಶಿಕ್ಷಣ ಅನುಭವಿಸಡಾಪುನು. ಆರ್ನ ಆದೇಶ ಉಂಡು ಯಾನು ಎಂಚಿನ ಕರ್ಮವನ್ನು ಮಲ್ಪೆನೋ ಏನಂತೂದು ನಿಕುಲು ಪ್ರತಿ ಹೆಜ್ಜೆಯನ್ನು ಪಾಡ್ಲೆ ಇಚ್ಚೆಂದ ಇತ್ತನ ಮಾಯದ ಪೆಟ್ಟನ್ನು ಅನುಭವಿಸುವರು. ಸತ್ಯ ಸಾಮ್ರಾಟನೊಟ್ಟಿಗೆ ಸತ್ಯವಾದ ಪುಲೆ ಮಾಯದ ಒವ್ವೆ ವಿಘ್ನಲು ಸತಾಯಿಸನು ಬಂದಿತ್ತಂಡ ಐನ್ಲ ಬೆರ್ನ ಎದುರುಡು ದಿವಡಾಪುನು. ಆರ್ನ ಸಹಯೋಗರ್ದು ಆ ಮಾಯಲ ದೂರ ಆದ ಬುಡ್ಪುನು. ಬೊಕ್ಕ ಮಾರ್ಗಲ ಸ್ಪಷ್ಟವಾದ ಬುಡ್ಪುನು. ಐದು ಬೊಕ್ಕ ಒಲ್ಪ ಕುಲ್ಲವೇರು ಎಂಚ ನಡಪೇರೋ ಎಂಚಿನ ತಿಂಪವೇರು ಐತ ಮಾರ್ಗಲು ಸ್ಪಷ್ಟವಾದ ಬುಡ್ಪುನು. ಈ ರೀತಿ ಜೊತೆ ಕೊರಪುನ ಸಾಹಸ ಮಸ್ತುಪ್ಪುಂಡು. ಇಂಚಿನ ಮಹಾನ್ ಸೌಭಾಗ್ಯಶಾಲಿ ಅಂತೂ ಮಸ್ತ್ ಒಂತೆನೆ ಪಿದಯಿ ಬರ್ಪೆರ್. ಅಕುಲೇ ವಿಜಯಮಾಲೆಡ್ ಪೋಪೆರ್. ಒರಿನಕುಲು ಭಾಗ್ಯಶಾಲಿಯಾದುಲ್ಲೆರ್. ಅಕುಲು ಅಲ್ಪ ಸ್ವಲ್ಪ ದೆತೊಂದು ಪೋದು ಪ್ರಜೆಕುಲಾಪೆರ್. ಆಯಿನೆಡ್ದಾವರ ಒಂತೆಡೇ ಖುಷಿಯಾಯೆರೆ ಬಲ್ಲಿ. ತಮ್ಮ ಇಚ್ಛೆದಲೆಕ ಸಂಪೂರ್ಣ ಆಪುನೆಟ್ಟ ಉಪ್ಪಡ್. ಇಂದೆಟೇ ದುಂಬರಿಯೊಡು ಪನ್ಪುನ ಸಾಹಸೊನು ದೀಲೆ. ಇಂದೆಟ್ ಮಾಯೆ ವಿಘ್ನೊನು ಪಾಡುಂಡು. ಆಂಡ ಅಯಿತ ಮಿತ್ತ್ ವಿಜಯೊನು ಸಾಧನೆ ಮಲ್ಪೊಡಾಪುಂಡು. ಇಂದೆಟ್ ದಾದಾಂಡಲ ತಪ್ಪಾಂಡ್ ಪಂದಿತ್ತ್ಂಡ ನಿಶ್ಚಯದ ಕೊರತೆ, ತಮ್ಮ ಧಾರಣೆಡ್ ಕೊರತೆ ಉಂಡು ಪಂದರ್ಥ. ಇಂದಂತೂ ತಮ್ಮ ಪ್ರತಿಜ್ಞೆಯಾದುಂಡು. ಇಂದೆಟ್ ಲೋಕ ಮರ್ಯಾದೆ, ಕುಲ ಮರ್ಯಾದೆನ್ ತುಂಡು ಮಲ್ಪೊಡಾಪುಂಡು. ಏಪ ಈ ರೀತಿ ಮಲ್ಪರೋ ಅಪಗನೇ ಸತ್ಯ ಪಾರಲೌಕಿಕ ದೈವಿ ಮರ್ಯಾದೆನ್ ಪಡೆಯುನಾರ್. ಇತ್ತೆ ಈ ವಿಕಾರಿ ಪ್ರಪಂಚ ಅಂತೂ ಪಿದರ್ದ್ ಪೋವೊಂದುಂಡು. ಉದಾಹರಣೆಗೆ ಮೀರಾಬಾಯಿಲ ಸಹ ಲೋಕ ಮರ್ಯಾದೆನ್ ತುಂಡು ಮಲ್ತ್ ಬುಡಿಯಲ್. ಆಯಿನೆಡ್ದಾವರನೆ ಗಿರಿಧರನ್ ಪಡೆಯಲು. ಒಂಜಿ ವೇಳೆ ಅವ್ವೇ ಲೋಕ ಮರ್ಯಾದೆನ್ ದೀವೊನುವರೆಂದಿತ್ತ್ಂಡ ಈ ದೈವಿ ಪ್ರಪಂಚದ ಅಕುಲೆಕನೆ ತಯಾರಾಯೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ಈಶ್ವರಿಯ ಸಲಹೆನ್ ಕಲ್ಯಾಣಾರ್ಥವಾದ್ ಕೊರೊಡಾಪುಂಡು. ಆಂಡ ಇತ್ತೆ ಎಂಚಿನ ಮಲ್ಪೊಡು, ಒವು ಅವಶ್ಯಕತೆ ಉಂಡು ಪನ್ಪುನೆತ ಬಗ್ಗೆ ಬುದ್ಧಿರ್ದ್ ನಿರ್ಣಯ ದೆತೊನೊಡಾಪುಂಡು. ಅವ್ಯಕ್ತ ಸೂಚನೆಲು ಸದಾ ಹರ್ಷಿತ ಆದುಪ್ಪೆರೆ ತಮ್ಮ ಸ್ವಭಾವನ್ ಸರಳ ಮಲ್ತೊನ್ಲೆ. ಸಹನಶೀಲ ಆಲೆ. ಏರ್ ಸರಳ ಚಿತ್ತ ಆದುಪ್ಪೆರ್ ಅಕುಲೇ ಸದಾ ಹರ್ಷಿತ ಆದುಪ್ಪೆರ್. ಹರ್ಷಿತ ಚಿತ್ತರಂತು ಮಾತೆರ್ನ್ಲ ಆಕರ್ಷಿತ ಆದ್ ಮಲ್ಪೆರ್. ಹರ್ಷಿತತೆ ಅರ್ಥಾತ್ ಅರ್ಥನೆ ಆದುಂಡು ಅತೀಂದ್ರಿಯ ಸುಖೊಟ್ಟು ತೂಂಕುನವು. ಜ್ಞಾನದ ಸ್ಮರಣೆ ಮಲ್ತೊಂದು ಅವ್ಯಕ್ತ ಸ್ಥಿತಿತ ಅನುಭವ ಮಲ್ತೊಂದು ಅತೀಂದ್ರಿಯ ಸುಖೊಟ್ಟು ತೂಂಕುನವು. ಇಂದೆಕ್ ಹರ್ಷಿತ ಪಂದ್ ಪನೊಡಾಪುಂಡು. ಇಂದೆಕಾದ್ ಸಾಕ್ಷಿತನದ ಆಸನದ ಮಿತ್ತ್ ಸೆಟ್ಟಾದ್ ಮಾಯೆ ಬೊಕ್ಕ ಪ್ರಕೃತಿದ ಬೊಂಬೆ ಪ್ರದರ್ಶನದ ರೂಪೊರ್ದು ತೂಲೆ. ಅಚ್ಚ ಓಂ ಶಾಂತಿ.